ದೊಡ್ಡ. Hi guys, welcome back to my YouTube channel. ಮಾತ ಎಂಚಲ್ಲರ್ತುಲೆ ಸಣ್ಣ ಬರ್ಡೇ ಸೆಲೆಬ್ರೇಷನ್ ಮಂತೊಂದಿಲ್ಲ ಸಂಡೇ ಎಂಚಾದ ತುಲೆ ಪ್ರಿಪರೇಷನ್ ಆವೊಂದುಂಡು. ಸಣ್ಣ ಬರ್ಡೇಗಲ್ಲ ದಾಲೆ ರೆಡಿ ಮಂತೊಂದಿಲ್ಲ ಅಲ್ಲ ಈತ ಆತಡು ನನ್ನ ಪುಗ್ಗೆ ಪುರ ಒಂದುಲೇರು ತುಲೆ ಪುಗ್ಗೆ ಪುರ ಬೂರ್ದುಂಡು. ಸಣ್ಣ ತುಲೆ ಉಂತೊಂದರೆ ಸಣ್ಣ Okay, and finally ready and ಸಣ್ಣ ತುಲಿ ಕೇಕ್ ಕೇಕ್ ಕಟ್ಟಿಂಗ್ ಆವೊಂದುಂಡು. Birthday to you, happy birthday to you, happy birthday to you, dear son. ದೊಡ್ಡ ದೊಡ್ಡ ಬಾಯಿಡುಲಿ ಬಾಯಿಡುಲಿ. ಸಣ್ಣ ಬರ್ತ್ಡೇ ಸೆಲೆಬ್ರೇಷನ್ ಆಟ ಗ್ರ್ಯಾಂಡ್ ದಲ ಮಂತೀಚಿ ತಾಪಂಡ ಬುಕ್ಕ ದಾದಾ ಗ್ರ್ಯಾಂಡ್ ಒಂದು ಸುಕ್ಕ ಮಂದಿರ ಬುಕ್ಕ ಒಂಜಿ ಪುಲಿ ಮುಂಚಿ ಬುಕ್ಕ ರೊಟ್ಟಿ ಆತೆ ತಾಪಂಡ ಎಲ್ಲೆಂತೋ ವೆಜ್ಜೆ ತಿಂಡ್ರೆ ಅಂಚಾದ ರಾಮ ಮಂದಿರ ವೆಜ್ಜದ ಅಂಚ ಐಕೋಸ್ಕರ ಚೂರೆ ಮಂದಿರ ಕಜಿಪು ಇನ್ನು ರಾತ್ರಿ ಫುಲ್ ಮುಗಿಯೋರು ಬಂದ ಜಾಸ್ತಿ ಅಲ್ಲಿ ಗಮ್ಮತ್ ಮಂಪೆಲ್ಲ ಪೋತಿಜಿ. ಜಸ್ಟ್ ಕೇಕ್ ಕಟ್ ಮಂತ್ ಒಂಚೂರು ಕಜಿಪ್ ಬಂದಿತ್ತ ಅಂಚೆ ಕೇಕ್ ತಿಂದು ಜಾನಿ ತೆಂಗಿತ್ತು ಬಂಜು ಫುಲ್ ಆತನ ಫುಲ್ ತಿಂದಿದ್ದೆ ಚೂರು ಕೇಕ್ ತಿಂಡೆ ಬುಕ್ಕ ದೀತ ಫ್ರಿಜ್ ತೆತ್ತೀತ ಎಲ್ಲ ಕಾಂಡೆಗಿಂದು ಅಂಚೆನೆ ತೆಂಗು ಚೋರು ನಿದ್ರೆ ಬರೋದು ಬೊಕ್ಕೆಲ್ಲ ಎಕ್ಸಾಮ್ ಉಂಡು ಅಂಚೆ ಬೇಗ ಓದಿರ್ಲುಂಡು ಅಂಚೆ ಅಂಚು bye, good night. Hi guys, good morning. ಕೋಡೆದಲಾಗನೆ continue ಬಂದದಲ್ಲೇ ತಿಳಿತೆ ಬೇಗಲಾಗ್ತದೆ ಫ್ರೆಶ್ ಅಪ್ ಅದು ಬರ್ತೀನಿ ಬೇಗಲಾಗ್ತದೆ ಪಂಡ ಒಂಜಿ ನಾಳೆ ಬೇಕಲಾಗ್ತದೆ ಓದುದು ಬೇಲೆ ಪುರ ಮಂತಾದಿತ್ತೆ ಫ್ರೆಶ್ ಅಪ್ ಅದು ರೆಡಿ ಆತೆ ತುಳಿ ಮೂಲು ಚಿಮ್ಮ ಉಲ್ಲಾಲ ಚಿಮ್ಮ ಉಲ್ಲೇಂದೆ ಕುಲೋಂದೆ ಬಾ ಚೆರಿನ ತೋಂದುಂಡು ಅವು ಇತ್ತೆ ಮುಟ್ಟಲ್ಲ ಫ್ರೆಂಡ್ಸ್ ಆತೀಚ ಫ್ರೆಂಡ್ ಅನ್ನಾಗ ಹೊಡ್ತಾವು ಬೇಗ ಬೇಗ ರೆಡಿ ಆಪ ಕಾಲೇಜ್ ಬರೋಣ ಬೇಗ ಬೇಗ ರೆಡಿ ಹೊಡಿತೆ ಬೇಗ ಬೇಗ ರೆಡಿ ಆದ ಬುಕ್ ಚಾರ್ಕ ರೆಡಿ ಆದ ಬರ್ಪ ಫಸ್ಟ್ಗೆ ಗಾಯಸ್ ರೆಡಿ ಆದ ಅಂಡ್ ಇತ್ತೆ ಕಾಲೇಜ್ ಅಂಡ್ ಟೈಮ್ ಒಂದು ಬತ್ತಿಂಡು ಲೇಟ್ ಲಾಂಡು ಬೇಗ ಪೋಡಿಚಾರ ಬಸ್ ಮಿಸ್ ಆಪುಂಡು ಪೋಯ್ ಇಲ್ಲಿ ಕಾಲೇಜ್ ಎಕ್ಸಾಮ್ ಇತ್ತು ಕಾಲೇಜ್ ಹಿಡ್ದು ಬರ್ತೀನಪ್ಪ ಇಂಚು ದುಂಬು ಬಚ್ಚಿದ್ದು ಪೋಂಡು ಅಂಚರ ಬಂದು ಜ್ಯೂಸ್ ಪರ್ಕಂದು ಬಂದು ಇಡೀ ಸ್ಟೇಟ್ ಬ್ಯಾಂಕ್ ಸುತ್ತದ ಬನ್ನಿ ನೀವು ಓಲ ಅಂಗಡಿ ಓಪನ್ ಇಜ್ಜಿ ಫುಲ್ ಬಂದು ತರ ಇಡ್ತಾರೆ ಬನ್ನಿ ನಮ್ಮ ರಾಮ ಮಂದಿರದ ಅಯೋಧ್ಯದ ಅಂಚದು ಫುಲ್ ಪೂಜೆ ಬರುತ್ತಿದ್ದೆ ಸಾಕು ಫುಲ್ ಅಲ್ಪ ಅಲ್ಪ ಪೂಜೆ ಬುಕ್ಕ ಸ್ವೀಟ್ ಪೂರ ಪಟ್ಟು ಅಂತೀರಿ ಕೆಲವು ಬಸಟ್ ಪೂರ ಅಲ್ಲಿಜ್ಜೆ ಪಾಯ್ತುಲಿ ಕರೆದು ಪೋಂಡು ಸಕ್ಕೇತು ಪಂಡ ಆಂಡೆ ಚೂರು ಫ್ರೆಶ್ ಅಪ್ ಅದು ಚೂರು ಒಣಸ್ ಮಂತ ಬತ್ತೆ ಚೂರು ಎಷ್ಟು ಬಂದ್ಪೋಗ ದೊಂಬುಗು ಬೊಪ್ಪಣ ಬೇಲತ್ತೆ ಜೊತೆ ಚೂರು ಎಷ್ಟು ಬಂದ್ಬಟ್ಟೆ ಅಂಡ್ ಚುಡ್ಡ ನಿದ್ರೆ ಅಂಡ್ ನಿದ್ರೆ ಅಂತೆ ಚೆರಿನ ಮೀಪ ಒಂದುಲಿರು ಬಲೆ ನಿಂಗಲ ಸೂಲಿ ಚೆರಿನ ಗುರ್ತನೆ ಕೊಂಚಿ ಚೆರಿ ಏರಣ್ಣ ಏರು ಇಂಚ ಮಂತದೆ ನೇರೇನು ತುಲೆ ಚೆರಿನ ಮೀಪ ಒಂದುಲೇರೆ ಅಸ್ತಿ ನಾನು ಮೀ ಅದ ಅಂಚಾದು ತುಲೆಗೋ ಬಳಿಪು ತುಲೆ ತುಲೆ ಬಳಿಪು ಏ ಚೆರಿ ಇನಿ ಎನ್ನಡ ಅರ್ಮಡಿ ಜನ ಮರಡಿ ತುಲೆ ಬಾರಿ ಜೋರುಂಟು ಬೊಬ್ಬೆ ಮಾಡೋದುಂಡು ಸಲ ಎಣ್ಮಿ ಪಾ ನಂಚದು ಫುಲ್ ಸಪುರ ಆತುಂಡು ದಾಲ್ ತಿನ್ಪುಜಿ ಅಂಚದು ಸಪೂರ ಆತುಂಡು ತೋರೆತ್ತುಂಡು ಯಾವಿಯಾ ಏರೆ ಅಕ್ಕ ಮಿ ಪೈನ ಅಕ್ಕಗೆ ಮಣ್ಣು ನಲ್ಬಾಡ್ಗ ಸರಿ ಹಾ ಬೆ ಮೇ ಅಲ್ಲ ತೋಂದಿನಿ ಮೇ ತೋಂದು ನೀರಾಜೇರೆ ಶಾಂಪು ತಿತ್ತಿರ ಬೆಳ್ಳಿಗೆ ಪುಚ್ಚದ ಶಾಂಪು ಆಯ್ತು ಒಂಜಿ ಶಾಂಪುಗು 35 ರೂಪಾಯಿ ವೆಂಕರ್ ಇರ್ತಲೆ ಅರಮನೆ ಹಿಡ್ದಲೆ ಹೆಚ್ಚ ಪುಚ್ಚೆಗೆ ಉಂಡು ರೇಟ್ ಆಂಡ ಐತೆ ಮುಪ್ಪಾದು ಚೂರು I ಚಳಿ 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 ಅಲ್ಲಿಗೆ ಚಳಿ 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 ಯಾವ್ದು ಚೇರಿಗೆ ಚಳಿ ಚಳಿ ಆಂಡ ಚೇರಿ ನಾನು ಚೂರು ಪಡ್ತಾನೆ ಬಾರಿ ಬರಲಪ್ಪ ತಂದಿದ್ದಿಲ್ಲ ಗೊತ್ತ ಬಾರಿ ಚಂದ್ರೆ I ಒಂದು ಚೀವಿ ಅಂಡ್ ಚೇರಿ ನಿಮ್ಮಿ ಪಾದ ಅಂತೂ ಚೂರು ಚಿನ್ನೀರು ಪಾಡ್ದು ಮೀ ಪೈನೆ ಗುರುಬೆಪ್ಪಾದ ಚಳಿ ಅಪ್ಪಡ ದೈಕಸ್ಕರ ಉಂಪ ಉಂಡು ಮಿತ್ತುಂತೋನುಂಡು ದಾಂದನ್ಯ ಅಪ್ಪುಂಡು ಗುಳ್ದ ಕಟ್ಟಿಟ್ಕೊಳ್ಳೊಂದು ನನ್ನ ಮೀ ಪೌಣ ಬುಡ್ಚಿ ಬಂದ ಅಲ್ಪ ಎಡ್ಡಿಟ್ಕೊಳ್ಳೊಂದು ಸರಿ ಸರಿ ಇತ್ತು ತುಲೆ ಕೇಕ್ ಉಂಟು ತಿಂಟ್ರೆ ತಿನ್ಕ ಬಡ ಉಂಡು ತುಲೆ ಕೇಕ್ ನೆಕ್ ಪಾಡುಂಬೆ ತಾಪ ನೆಟ್ಟೆ ಪಾಡ್ದಿದ್ದಿತ್ತ ಫ್ರಿಜ್ಜಿಡೆ ಅಂಚಾದ ನೆಟ್ಟೆ ಸ್ಪೂನ್ ತಿನ್ಕದ ಎಂಟದು ಎಡ್ಡೆ ತಿನ್ ಕೋಡೆ ತಿಂದ್ರೆ ಹೆಚ್ಚು ಕೋಡೆ ಒಂದೇ ತಿನ್ನಿ ಬುಗ ರಾತ್ರಿ ಸ್ವೀಟ್ ತಿನ್ ಚಪ್ಪರಲ್ಲಿ ಕೋಳಿ ಬರಬನ್ನಿ ತಿನ್ನೋದು ಅಂಚಾತು ತಿನ್ಕ ಬಾಯನ ಪುಚ್ಚನಿಗೆ ತಿಂದ್ರೆ ಅಪ್ಪಜಿ ಐಸ್ ಕ್ರೀಮ್ ತಿಂದ್ರೆ ಬುಕ್ಕ ಕೋಡೆ ಕಡೆ ನೈಟ್ ಅವಳ ಸಣ್ಣ ಬೆಳ್ಳಿಲ್ಲ ಕಡೆ ಅದು ತಿಂದಿದ್ದೆ ಸ್ವೀಟ್ ಕೋಡೆ ಫುಲ್ ಬಂಜಿ ಫುಲ್ ಆಗ್ತದೆ ಗಟ್ಟಿ ಗಟ್ಟಿಯಾದ ಅಲ್ಲುಂಡು ಕೇಕ್ ಮ್ಯಾಂಗೋ ಫ್ಲೇವರ್ ವೇಸ್ಟ್ ಮಾಡಿ ಬರಲಿ ಅದಕ್ಕೋಸ್ಕರ ನಿಕ್ಬೋಡ ಲಡ್ಡು ಪುಚ್ಚೆಲ್ಲ ತೊಂದುಂಡು ಜಿನ್ನಿ ಬೊಕ್ಕ ಟಿಲ್ಲು ಐ ಸ್ವೀಟ್ ಕೊರ್ರ ಬೆಲೆ ಅದೇ ಬಂಜ್ ಬೇಡಪ್ಪ ಅದಕ್ಕೋಸ್ಕರ ಕೊರ್ಪಿಚಿ ತುಪ್ಪ ಬೇಜಾರಪ್ಪ ಜಿನ್ನಿ ತೊಗೊಂದೇ ಇಲ್ಲ ಉಕೊಂಡು ಸೆಲೆಬ್ರೇಷನ್ ಆದಾತುಂಡು ಆಂಡಲ ಮುಲ್ಪ ದಾಲ ತೆತ್ತದಾತಿಜಿ ನಂದೇನು ಬೊಕ್ಕ ತೆಪ್ಪುಡು ತಮ್ಮ ಪತ್ರ ಬೊಪ್ಪೆ ಪಾಡುವೇರು ಆಲ್ ಮುಂಪೇರು ಬಂದು ನಿಜ ವರ್ಷ ವರ್ಷ ಕಾಣೋಡು ಒಂದು ಪಂಚೆನುಂಡು ನನ್ನ ಬೊಕ್ಕ ಚೂರು ಪಡ್ತಾನೆ ದೆಪ್ಪಡು ಸಣ್ಣ ಬರಡು ಮಿತ್ತು ಬರ್ತದೆ ದೆಪ್ಪಡು ಅಂಚಾದು ಸಣ್ಣ ಬೈಜಲ್ ಸಣ್ಣ ಮಕ್ಕಳಿಗೆ ಚೂರು ಪಡ್ತಾನೆ ಬರುವೇರು ಆಂಡು ಗಂಟೆ ಒಂದು ಬರ್ತೇಡು ಜಾಸ್ತಿ ಕೇಕ್ ತಿಂಕಮ್ಮ ಫುಲ್ಲು ಬಾ ಸಣ್ಣ ಹಾಗೆ ದಿಪ್ಪರೆ ಇದನ್ನ ಎಲ್ಲ ದಿಪ್ಪರೆ ಏರ್ಲ ದೇಜ್ಜೆ ತುಲೆ ಸಣ್ಣ ಗೆದ್ದಿದ್ದೇನೆ ಅದ ಸೆಲೆಬ್ರೇಷನ್ ನಮ್ಮ ಪಾಠ ಮಾಡ್ತಿದ್ದೆ ಸಣ್ಣ ಪೂರ ಸೆಲೆಬ್ರೇಷನ್ ಅತಾ ಎಂಚಿತ್ತೇನೆ ಬೇಡ ಸೆಲೆಬ್ರೇಷನ್ ಜಾಲಿ ಅಣ್ಣ ಜಾಲಿ ಅಣ್ಣ ಸಣ್ಣದು ಹಾಲು ಕೊಡ್ತಿದ್ದಲ್ಲ ಪಾರ್ಟಿ ಇಂಕ ಬೇಜಾರ ಎಲ್ಲಂಜಿ ಕೊರ್ಪೆ ಪಾನಿಪುರಿ ಜೊತೆ ಕೊರ್ಪೆ ಚಿನ್ನು ಬಿರಿಯಾನಿ ಆಲ ಅಲ್ಲ ಬರ್ತಾರೆ ಇಂಕ ದಾಲ ಕೊಡ್ತಿದ್ದಾರೆ ಒಂಜಿ ಗಿಫ್ಟ್ ಸಮೇತ ಕೊಡ್ತಿದ್ದಲ್ಲ ಅಕ್ಕ ಅದು ತುಲೆ ಒಂಜಿ ಪದ ಚಾಕ್ಲೇಟ್ ಬೊರ್ಚಿ ವಿಶ್ ಸಮೇತ ಮಲ್ದಿಜಾಲು ಒಂಜಿ ಚೂರ್ಲ ವಿಶ್ ಮಲ್ದಿಜಾಲು ಇಂಚಿನ ತಕ್ಕ ಉಪ್ಪೊಡು ಪೂರ ಹೇಗ್ಲ ಸಣ್ಣ ಸಣ್ಣಗು ಸಣ್ಣ ವಿಶ್ ಮಂದಿರ ಚಿನ್ನು ಬರ ವಿಶ್ ಮಂದಿಲ್ಲ ಇಂಚಿನ ಅಕ್ಕ ಅಂತ ಪಣದಿಲ್ಲ ಅಲ್ಲೇ ಯಾರೆಲ್ಲ ಗಿಫ್ಟ್ ಕೊಡ್ತಿದ್ದೆ ಅಣ್ಣನ ಗಿಫ್ಟ್ ಕೊರೋಡು ಇನಿ ಪೋಯಿನ ಇನ್ನ ಅಲ್ಲಂಚಿ ಕಂತು ಕೊರೋಡು ದಾದು ತೋಡಲಿ ಅಲ್ಲಿಗೆ ದಾದು ಕೊರ ಮೂರು ನಿಪ್ಪೋಣಗೆ ದಾಲ ಬೊಡ್ಚಿ ಬಾಯ್ ಅಂತಲ್ಲ ತಂಚಿದ ಕೊರೋನೆ ಮೇಲೆ ಏನಿದೆ ಕೊರೋಡು ತುಲೆ ಪಾಯಲ್ಲಿ ಕೊರೋಡಲ್ಲಿ ಗಿಫ್ಟ್ ಮೇಲೆ ದತ್ತು ಕೊರೋಡು ಅಂಚೆನೆ ಇಲಾಗ ಎಂಡ ಮತ್ತು ನಿಕ್ಲೆಗಳ ಈ ವಿಡಿಯೋ ಇಷ್ಟ please subscribe like share bye.